ಹೇ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ಮಾತಿರ್ಲಿಕ್ಕೆ ನಡೆದುತ್ತಿನ ಹೊಸ ವ್ಲಾಗ್ಗೆ ಸ್ವಾಗತ ಗೈಸ್. ಸೊ ನಿಕ್ಲೆ ಗೊತ್ತಿದ್ಲೇಗ ನಮ್ಮ ವಯನಾಡು ಲಯಾನ್ಲ ಎನ್ನ ಫ್ರೆಂಡ್ಲ ಬೋಜಿ ಎನ್ನ ಪುದರ್ ಮನೋಜ್ ಏನು ಬೋಜಲಿಪ್ಪು. ಸೊ ಗೈಸ್ ಇನಿ ಆ್ಯಕ್ಚುಲಿ ನಮ್ಮ ಫಸ್ಟ್ ಡೇ. ಸೊ ಒಂದು ಚೆಂಬಾರ ಪನ ಪೀಕ್ ಉಂಡು ಅಡೆ ಪೋಯಿ ನೆನದಿತ್ತ ಮಾತ್ರ ಅಡೆ ಎಂಚ ಪಂಡ ಫಸ್ಟಿಗೆ 100 ಜನ ಪೋಪ್ನಕ್ಲೆಗೆ ಮಾತ್ರ ಎಂಚ ಪೋಯರಾಪನು ಪಕ್ಕ ಮಸ್ತ್ ಬೇಗ ಪೋಡಾಪನು ಅಂಚ. ಸೊ ನಾವು ಈಗ ನಮ್ಮ ಇನ್ನಿದಾದ ಮಲ್ತ ಪಂಡ ಒಂಜಿ ಸೆಟ್ ಆಫ್ ಒಂಜಿ ಲಿಸ್ಟ್ ಮಲ್ದ ಐಟ್ ಒಂಜಿ ಸಾಧಾರಣ 1 2 3 4 5 ಪ್ಲೇಸ್ ಉಂಡು. ಒಮ್ಮ ತಂಡ ಬಾಣಸ್ವರ ಸಾಗರ್ ಡ್ಯಾಮ್, ಕರ್ಲಾಡ್ ಲೇಕ್, ಪೂಕೋಡ್ ಲೇಕ್, ಎನ್ನೂರು ಟ್ರೈಬಲ್ ವಿಲೇಜ್ ಅಂಚೆನೆ ಲಕ್ಕಿಡಿ ವ್ಯೂ ಪಾಯಿಂಟ್ ಬಂದು. ಸೊ ಒಂದು ಇನ್ನಿ ಕವರ್ ಮಲ್ತಂಡ ಎಲ್ಲೇ ಚೆಂಬಾರಲ್ಲ ಸೂಜಿಪಾರಲ್ಲ ಕವರ್ ಮಲ್ಪಲಿ. ಸೊ ಒಂದು ಮೇನ್ ಸ್ಪಾಟ್ಸ್ ನಮ್ಮ ವಯನಾಡು ಬತ್ತನಕ್ಲಿಗೆ ನಿಕ್ಲ ಇನ್ಫಾರ್ಮೇಷನ್ಗೆ ಬಂದ್ಪುನು ಅತ್ತನ ನಮಗೆ ದಾದಾಪುನು ಪಂಡ ವಯನಾಡು ಬನ್ನ ಕನ್ಫ್ಯೂಷನ್ ಅಪ್ಪನು ಓಡಿ ಪೋಡ್ ಬಂದು. ಸೊ ಏನೈತೆ ಫಸ್ಟ್ ಸೆಟ್ ಆಫ್ ಒಂದು ಪಂಡ ಐತೆ ಅವು ಒಂಜಿ ಸೈಡ್ ಉಡುಪ್ಪುನು ಹೋಗಿ ಚೆಂಬರ ಸೂಜಿಪಾರ ಒಂದು ಪಿರೊಂಜಿ ಸೈಡ್ ಉಪ್ಪುನು. ಸೊ ನಮ್ಮ ಪ್ಲ್ಯಾನ್ ಮಲ್ಪನಾಗೆ ಪಲ್ಲ ಒಂಜಿ ಸೈಡ್ ಫಸ್ಟ್ ಕವರ್ ಮಲ್ತದೆ ಬೊಕ್ಕ ನೆಕ್ಸ್ಟ್ ಸೈಡ್ ಕವರ್ ಮಲ್ಪಲೆಕ್ಕ ತೋಡು. ಓಕೆ, ಸೊ ಈಗ ನಮ್ಮ ಬ್ರೇಕ್ಫಾಸ್ಟ್ ಮಲ್ತದೆ ನಾವು ಪೋಯಿ ನಮ್ಮ ನೆಕ್ಸ್ಟ್ ಡೆಸ್ಟಿನೇಷನ್. ಓಕೆ, 3 2 1 ಬುಲುಕ್. ಸೊ ಹರಿದಗಿರಿ ನಮಗೆ ಬ್ರೇಕ್ಫಾಸ್ಟಿಗೆ ಎಂಚ ಪಂಡ ಅವ್ರು ಡಿಫ್ರೆಂಟ್ ಮೆನೂಸ್ ಉಪ್ಪುನಿಗೆ. ಸೊ ಇನ್ನಿತ ಬ್ರೇಕ್ಫಾಸ್ಟ್ ಹೋಗ್ಯದಲ್ಲಿ ಮೂಲು ದೋಸೆ ಉಂಡು, ఒక ಎಂಚಿಗೆ ಸಾಂಬಾರು, ಎಂಚಿಗೆ ಚಟ್ನಿ, ఒక ಪೂರಿ, ಐಕ್ ದಾಲ್, ಪುಟ್ಟು, ఒక ಸಾಂಬಾರು, ఒక ಮುಳ್ಳು ಟೀ ಅಥವಾ ಕಾಫಿ ಅಂಚ. ಓಕೆ, ಸೊ ನಮ್ಮ ರಪ್ಪನೇನು ಪೂರ ತಿಂದಿದ್ದು ఒక ನಮ್ಮ ಪೊಕ್ಕ. ಹೇ ಗಾಯ್ಸ್, ಸೊ ಗೈಸ್ ನಮ್ಮ ಬಾಣಸೂರ ಡ್ಯಾಮ್ ತಲುಪಲ್ಲ ತುಳು ಎಂದುವೆ ಬಾಣಸೂರ ಡ್ಯಾಮ್ದ ವ್ಯೂ ನಿಕ್ಲಿಗೆ ಕಂಪ್ಲೀಟ್ ವ್ಯೂ ಇಂಚ ಒಂದು 360 ಇಂಚ ಫಾಸ್ಟಿಗೆ ನೋಡ್ಬೋದು. ಓಕೆ, ಸೊ ದಾದ ಬಂಡ ಗೈಸ್ ಬಾಣಸೂರ ಡ್ಯಾಮ್ ಉಂಡತಿ ಒಂದು ಏಷ್ಯಾದ ಸೆಕೆಂಡ್ ಲಾರ್ಜೆಸ್ಟ್ ಡ್ಯಾಮ್ಗೆ ಅರ್ದನ್ ಡ್ಯಾಮ್. ಸೊ ಒಂದು ಬಾಣಸೂರ ಬಂಡ ದಾಯ ಪುದರ್ ಬತ್ತನ ಬಂಡ ಮಹಾಬಲಿ ಕಿಂಗ್ ಉಳ್ಳೈತೆ. ಮಹಾಬಲಿ ಕಿಂಗ್ನ ಮಗನ ಪುದರು ಬಾಣಸೂರ. ಸೊ ಐಡ್ದು ಸೊ ಹಿಂದೂ ಮಿಥಾಲಜಿದ ಪ್ರಕಾರ ಆ ಒಂಜಿ ಮಸ್ತ್ ರೆಸ್ಪೆಕ್ಟ್ಫುಲ್ ಕಿಂಗ್ ಅಂಚಾದು ಈ ಒಂಜಿ ಪವಿತ್ರವಾಯಿನ ಒಂಜಿ ಡ್ಯಾಮ್ಗೆ ಆ ಕಿಂಗ್ನ ನೇಮ್ ಬರ್ರೆ ಮೇನ್ ಕಾರಣ. ಸೊ ಏಷ್ಯಾ ಸೆಕೆಂಡ್ ಲಾರ್ಜೆಸ್ಟ್ ಬಂಡದ ಅದೇ ತಮಾಷೆದ ವಿಷಯನ ಅತ್ತು. ಸೊ ಒಂಜಿ ಮಲ್ಲ ವಿಷಯನೇ. ಸೊ ಅಂಚ ನಮ್ಮ ಕೈನೊಂಜಿ ವಿಟ್ನೆಸ್ ಮಲ್ಪೆರೊಂಜಿ ಆಯ್ನೊಂಜಿ ಮಸ್ತ್ ಖುಷಿತ ವಿಷಯ ಅಂಚನೆ ನಿಖಿಲೆಗ್ ನೇನು ತೋಜ ಅವನೊಂಜಿ 5 ಮಲ್ಲೊಂಜಿ ಖುಷಿತ ವಿಷಯ. ಓಕೆ, ಯ ಗಾಯ್ಸ್ ಬಾಣಸೂರ ಡ್ಯಾಮ್ ನಮ್ಮ ಕೆಂಚ ಪಂಡ ಮುಲ್ಪ ಜಿಪ್ ಲೈನ್ ಆಪ್ಷನ್ಸ್ಲುಂಡು, ಅಂಚನೆ ಬೋಟಿಂಗ್ ಆಪ್ಷನ್ಸ್ಲುಂಡು, ಅಂಚನೆ ಕೆಲವು ಆಪ್ಷನ್ಸ್ ಮೂಲುಂಡು. ಜಿಪ್ ಲೈನ್ ಮೂಲಿತ ಮಂತು ನಿಂತಿರು ಜವನೀರ್ನಕ್ಲಿ ಮುಲ್ತುರ್ದು ಆಡಿಗೆ ಅಂಚ ಬೋನ್ ಮಾತ. ಸೊ ನಿಖಿಲ್ ಒಲ್ಲ ಮಿನಿ ಸಪೋಸ್ ಜಿಪ್ ಲೈನ್ ನಿಕ್ಲಿಗೆ ಪ್ಲ್ಯಾನ್ ಇತ್ತು ನಂಚನೆ ಡ್ಯಾಮಲ್ಲಿ ಒಂಜಿ ವಿಸಿಟ್ ಮಲ್ಪೊಡು ಪಂಡ ಬಾಣಸೂರ ಬರ್ತದೆ ಫಸ್ಟ್ ಸ್ಪಾಟ್ ನಮಿನಿ ಬರ್ತನ ಬಾಣಸೂರ ಮೂಲಿಂಚ ವ್ಯೂ ತುವಿನ ಹಿಡಿದು ಕಸಿದ ಜಿಪ್ ಲೈನ್ ಬೋಲಿ, ಜಿಪ್ ಲೈನ್ ಆ್ಯಂಡ್ ಅಂಚನೆ ಬೋಟಿಂಗ್ಲ ಬೋಲಿ. ಓಕೆ, ಯೋ 3 2 1 ಆ್ಯಂಡ್ ಡ್ಯಾಬ್. ಇಲ್ಲಿ ಮೂಲ ನಮ್ಮ ಪೂರ್ವಜರುಲೇರು ಮಂಗ ಬ್ರೋ ಏ. ಸೊ ಯಾನೆ ಕಡೆ ಪನ್ನ ಮಾತ ಬಿಡ್ತು ಮುಲ್ ಬೇತೆಲ್ಲ ನಮಗೆ ಆ್ಯಕ್ಟಿವಿಟೀಸ್ ಉಂಡು ಗೈಸಲ್ಲಿ ಮುಳು ಉಯ್ಯಲೆ ಉಂಡು ಇಂಚ ಅಂಚನೆ ಅಲ್ಪ ಫಿಶ್ ಸ್ಪಾ ಉಂಡು. ಸೊ ಕೆಲವು ಆ್ಯಕ್ಟಿವಿಟೀಸ್ ಉಂಡು. ಪೂರ ಕೇರಳ ಗೌರ್ಮೆಂಟ್ದ 100 ಬರ್ಪುನ ಮಾತ ನಮಗೆ ಟ್ರೈ ಮಲ್ಪಲಿ ಅವಳು ಎಡ್ಡೆ ದೊಂಬಿತ್ತನು ಅಣ್ಣ ಇಂಚಿದ ಜಾಗೆ ಮೂಲಪುರ ಎಡ್ಡೆ ಶೇಡ್ ಉಂಡು ಅಂಚ. ಓಕೆ, ಸೊ ಲೆಟ್ಸ್ ಗೋ. ಎಸ್ ಗೈಸ್, ಸೊ ನಮ್ಮ ಐತೆ ಸ್ಪೀಡ್ ಬೋಟ್ ಟ್ರೈ ಮಂತೊಂದಿಲ್ಲ. ಸೊ ಎಂಚ ಪಂಡ ಅವು 4 ಜನ 5 ಜನಕ್ಕೆ 1000 ರೂಪೀಸ್. ಸೊ ಇಂಡಿವಿಜುವಲ್ ಹೋಗ್ಬಿಡಲ್ಲ 1000 ರೂಪೀಸ್ ಕೊರೋಡು. ಸೊ ಅಂಚ 4 ಜನ ನಮ್ಮ ಸೇರ್ದಿತ್ತೆ ಹೋಗೋದಿಲ್ಲ. ಓಕೆ, ಸೊ ನಮ್ಮ ಬೋಜಗೊಂಚೂರು ಬೋಡಿಗೊಂಡಿಗೆ ನೀರ್ದ ಅಂಚ ಮತ್ತೆ ಲೈಫ್ ಜಾಕೆಟ್ ಬರೋ ಪಾಡ್ದು ನಮ್ಮ ನೀರಲ್ಲಿ ಜಾಲಿ ಮಾಡುವ. ಓಕೆ, ಅಯ್ಯೋ ಸ್ಪೀಡ್ ಬೋಟ್ ಹೋಗೊಂದು ಬ್ರದರ್ ಉಂಗ ಪೇರು ಮರ್ವಿನ್ ಚೇಟನ್. So let's go. Hey buddy.
the perfect landscape. Yeah. ಗೈಸ್ ಈ ಡ್ಯಾಮ್ದ ಬಗ್ಗೆ ಮುಲ್ಪದ ಮೆಕ್ಲನೆ ಕೆಂಡೈಟ್ ಕ್ಲೀನ್ ಅದು ಮೆಕ್ಲ್ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಅಕಲ್ಡ ಕೇನ್ಗ ಇದು ಎவ்வளோ ಅಣ್ಣ ಎவ்வளோ ಇದು இருக்கு 61 ಸ್ಕ್ವೇರ್ ಕಿಲೋಮೀಟರ್ ಓಕೆ ಸೊ ಒಂದು 10 ನೆಟ್ ಕವರ್ ಆದುಂಡಿಗೆ 61 ಸ್ಕ್ವೇರ್ ಕಿಲೋಮೀಟರ್ ರೇಂಜ್ ಎಂಚಿನ ವ್ಯೂ ಆತೆ ಗೈಸ್ ಬಾರಿ ಶೋಕದೊಂಜಿ ವ್ಯೂ ಮಸ್ಟ್ ಎಕ್ಸ್ಪೀರಿಯನ್ಸ್ ಬರ್ಪುನಕ್ಲಾಣ ಬಲೆ ಇಡಿ ಸೌಂಡ್ ಏನು ಪಾತಿರನ ಕೇಂಡ ಇಚ್ಚನಿಕ್ಲೆ ಗೊತ್ತು ಹೆಂಗೆ ಗೊತ್ತುಜಿ ಅಂಡ ಒಂಜಿ ಮಸ್ತ್ ಖುಷಿ ಆಪುಂಡು ಎಂತ ಎದುರು ಬೇರೆ ಒಂಚೂರು ಲ್ಯಾಗ್ ಉಪ್ಪೇರೆ ಚಾನ್ಸಸ್ ಉಂಡು ಬಟ್ ಸ್ಟಿಲ್ ದಾದ ಬಣ್ಣ ಕಣ್ಣಿಗೆ ಇಂಕೊಂಚಿ ತೋಜಿನೇ ನೆಟ್ಟು ಕ್ಯಾಪ್ಚರ್ ಮನ್ಪೇರೆ ತೋಯಿನೆ ಒಂದು ಮತ್ತೊಂಜಿ ಫನ್ ಅದ ಎಸ್ ಆ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್ ಥ್ಯಾಂಕ್ ಯು ಮೆಲ್ವಿನ್ ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಪರ್ಫೆಕ್ಟ್ ಎಕ್ಸ್ಪೀರಿಯನ್ಸ್ ಬರೀ ಮಸ್ತ್ ಖುಷಿ ಲೆಟ್ಸ್ ಆ ಕಡೆ ಗೈಸ್ ಸೆಕೆಂಡ್ ಸ್ಪಾಟ್ ಫ್ಯಾಂಟಮ್ ರಾಕ್ ಬಂತು ಒಂಜಿ ಪ್ಲೇಸಿಗೆ ಬರ್ತಾರಮ್ಮ ಸೊ ಫ್ಯಾಂಟಮ್ ರಾಕ್ ಬಂಡ ಅಲ್ಲಿಗೆ ತೋಜುನದೆ ಈ ಇಂದು ಅವು ಫ್ಯಾಂಟಮ್ ರಾಕ್ ಅಡೆ ಪೋಯಿ ಸೊ ಐತ ಸೈಡ್ಗೆ ನಿಕ್ಲಿಗೆ ಅಂತ ಒಂಜಿ ವ್ಯೂ ತೋಜಾವೆ ಗೈಸ್ ನಿತುಲಿ ಫುಲ್ ಒಂಜಿ ಹಿಲ್ಸ್ ಈಗ ತಿರ್ತೊಂಜಿ ತುಲಿ ನೀರ್ದ ತೋಜಿನ ಅವಳೊಂಜಿ ನಾಳೆ ಇಂಜಾನ ಒಂದು ಸ್ವಲ್ಪ ಮೀನು ಪತ್ತು ಎಡ್ಡೆ ಒಯ್ಬತ್ತ ಬಯ್ಯಾನಾಗ ಇಂಚ ಬತ್ತದು ಕುಲ್ಲು ಸ್ವಲ್ಪ ಒಂಜಿ ಮೀನು ಪತ್ತು ಗಮ್ಮತ್ತು ಸೆಟ್ ತು ಐತ ಕೈತಲ್ಲ ಪೋಯರಪ್ಪನ ತೂಕ ನಮ್ಮ ಕಲ್ಲುದಲ್ಪ ಸ್ವಲ್ಪ ಒಂಜಿ ಫೋಟೋ ಮಾತ್ರ ತೆಪ್ಪುಗ ಬತ್ತನಿಗೆ ಸಾರ್ಥಕ ಆಡೆ ಐದು ಬೊಕ್ಕ ನಮ್ಮ ಎಡಕಲ್ ಕೇವ್ಸ್ಗೆ ಬೈ ಓಕೆ ಅಲ್ಪದ ವಿಶೇಷ ಮಾತು ತೋಜೆ ಮೆನಿಕ್ಲಿಗೆ ಓಕೆ ಲೆಟ್ಸ್ ಗೋ ಎಸ್ ಗೈಸ್ ಈತ ಔತು ಇರತ್ತ ಅವೇ ನಮ್ಮ ಫ್ಯಾಂಟಮ್ ರಾಕ್ ಒಂಜಿ ಶೇಪ್ ಒಂಜಿ ಫ್ಯಾಂಟಮ್ ರಾಕ್ ಲೆಕ್ಕ ತೋಜೆ ನಂಚ ಸ್ವಲ್ಪ ರಡ್ಡು ಲೋಕಲ್ಸ್ ಕುಲ್ದೇರಿ ಮುಲ್ತಕ್ಲಿ ಸೊ ಅಕ್ಲು ಮೂಲ ಎಂಚನ ಸಾದಿ ಮಾತನಾಡೊಂದು ಪೋತೇರಿ ಮಾತ್ರ ನಮ್ಮ ಫೋನ್ ಅಲ್ಪ ಕೆಟ್ಟುಂಡು ವಾಪಸ್ ಬರ್ರೆಲ್ಲತ್ತು ಅಲ್ಲಿ ಬಾಕಿ ಹಬ್ಬಲೆಕ್ಕೆಲ್ಲ ತಂಚಾವು ಸೀನ್ ಅದಕ್ಕೆ ಬೆಸ್ಟ್ ನಾವು ಇಲ್ಲಿಂದ ನೆಕ್ಸ್ಟ್ ಸ್ಪಾಟಿಗೆ ಹೋಗುವ ಅವೇ ನಮ್ಮ ಎಡಕ್ಕಲ್ ಕೇವ್ಸ್ ಇಲ್ಲಿಗೆ ಚಿಗ ಎಂಥದ್ದು ಮೂಲೊಂಜಿ ವ್ಯೂ ಉಂಡು ಗೈಸ್ ಇಲ್ಲಿಗೆ ತೋಜಾವೆ ಓಕೆ ವಾವ್ ದೊಡ್ಡ ಶೋಕ್ ಉಂಡು ಉಂಟ್ಲಿ ವೀಡಿಯೋ ಇಲ್ಲಿ ಶೋ ಇನ್ 5 seconds ಇನ್ 4 seconds ಇನ್ 3 seconds ಇನ್ ಲಾಸ್ಟ್ 2 seconds ಆ್ಯಂಡ್ ಹಿಯರ್ ವಿ ಗೋ ತುಲಿ ಶೋಕ್ ಉಂಡದ ಇಂಚ ವ್ಯೂ ಅದು ಸೈಡ್ ಇಂಚ ವ್ಯೂ ಬಂದಾಗ ಮೂಲ ಬರ್ಬೋದು ಫ್ಯಾಂಟಮ್ ರಾಕ್ ಒಂದೊಂದು ಸೈಡ್ ಪ್ರೊಫೈಲ್ಸು ಲೆಕ್ಕ ಒಂಥರ ಒಂಜಿ ಸ್ಕಲ್ ಲೆಕ್ಕ ಒಂಥರ ಒಂಜಿ ಫುಲ್ ಒಂಜಿ ಪರ್ಫೆಕ್ಟ್ ಮ್ಯಾನ್ಲಿ ಫೀಲ್ ಅದ ವೆನ್ ಯು ಆರ್ ಸ್ಪೆಷಲಿ ಇನ್ ಕೇರಳ ಡೋಂಟ್ ಗೋ ಫಾರ್ ನಾನ್ ವೆಜ್ ಅದನ್ಪ ನಮ್ಮ ಚಿಕನ್ ಫುಡ್ಸ್ ಏಪಲ್ಲ ಫಿಶ್ ಫುಡ್ ಬೋಲಿ ಫಿಶ್ ಮೀಲ್ಸ್ ಬೋಲಿ ಓಕೆ ಒಂದು ಶೋಕ್ ಇಂಚ ಒಂಜಿ ಮೀನಿಂದ ಫ್ರೈ ನಿಂಚ ದೆಪ್ಪುನು ದೆತ್ತೈದು ನಿಮಿಷ ದೆತ್ತದು ರಸತೊಡಿ ಮಿಕ್ಸ್ ಮಾಡ್ತದೆ ಚೂರು ಸಾಂಬಾರ್ದೊಂದು ಬಾಂಡು ಉಯ್ಯಲ್ದೊಂದು ಬಾಂಡು ಬರಿತ್ತೊಂಚೂರು ಉಪ್ಪಿನಕಾಯಿ ಬಾಂಡು ಇಂಚ ಮಿಕ್ಸ್ ಮಾಡ್ತದೆ ಶೋ ಕೂಡ ಇಂಚ ದೆತ್ತದು ಇಂಚ ಪಾಡ್ನದು ಬೊಕ್ಕ ಒಳ್ಳೆ ಪೀಸ್ ಪಪ್ಪಡನು ಲಿಟ್ರಲಿ ಸ್ವರ್ಗ ಸುಖ ತಿಂದು ನಮ್ಮ ಎಡಕಲ್ ಕೇವ್ಸ್ ಪೋಯಿ ಯಾವ ಓಕೆ ಲೆಟ್ಸ್ ಗೋ ಎಡಕಲ್ ಕೇವ್ದ ಮತ್ತೆ ನಡ್ತೊಂದು ಪೋಂದುಲ್ಲ ಗೈಸ್ ಅಲ್ಪ ಮನ್ಪೇರ ಆಯ್ಜಿ ಬಚ್ಚಿದ್ದು 10 ದಿನ ಸಾರಿ ತಿಂದದು ನಡಪೇರ ಬಜ್ಜಿ ಬಚ್ಚು ನಂತರ ಬಚ್ಚೊಂದು ಇಜ್ಜನು ಫುಲ್ಲು ಕುತ್ತ ಒಂದು ಉಲ್ಲ ಇದು ಲೆಂಚ ಸೂಜನ್ ಇಂಚ ಒಂಜಿ ಜೈಲಿಲ್ಲ ಗೇಟ್ಲೆ ಬಂದು ಅಲ್ದು ಹೋಗಲೇ ಹೋಗ್ಕೊಂಡು ತುಗ ಫುಲ್ಲೈಪೋಯಿ ನಮ್ಮ ಮುಟ್ಟ ಎತ್ತನು ಗೈಸ್ ನಾನು ಕೇಳಿದ ಒಳ್ಳೆ ಪೋಯರೆ ಬಾಕಿ ಸೊ ವ್ಯೂಸಲ್ಲಿ ಎಂಚ ಉಂಡು ಹಿಂಗೆ ಕ್ಯಾಮ್ರಾ ಸರಿ ತೋಜು ನಿಜ ಗೊತ್ತುಜಿ ಮಾತ್ರ ಒಟ್ರಾಸಿ ಬಚ್ಚಿದ ಚಂಡಿ ಇಂಚ ಕುತ್ತ ಬಡ್ತಾರೆ ನಮ್ಮ ಲೀಪ್ ಆಫ್ ಫೇತ್ ಪೊಸಿಡಿಯನ್ಸ್ ರೆವೆಂಜ್ ಬರಮಂತಾತ ಇಂಚನೆ ಕುತ್ತ ಬಡ್ತೋಡು ಸುಂಜನ್ ಓಕೆ ಸೊ ನಮ್ಮ ಕೇವ್ದಲ್ಲೇ ಪೋಯಿ ಹಿಡಿದ್ಬೇಕದಕ್ಕ ಸೊ ಒಂದು ಗೈಸ್ ನಮ್ಮ ಕೇವ್ದ ಎಂಟ್ರೆನ್ಸ್ ಓಕೆ ಒಂದು ಎಂಟ್ರೆನ್ಸ್ ಕೇವ್ದ
ಸಿಗ್ತದೆ ಇಂಚ ಪೌಡರ್ ಸಿಗ್ತದೆ. सर कम सर എസ് ഇതാണ് എടക്കൽ ഗുഹ. എടക്കൽ എന്ന് പറയാനുള്ള കാരണം ഈ കല്ല് ഇങ്ങനെ ഇടയിൽ വീണതുകൊണ്ടാണ് അതിന് എടക്കൽ എന്ന് പേര് വരുന്നത്. അത് ശരി. ഇതുണ്ടായത് ശക്തമായ ഭൂമികുലുക്കത്തിലാണ്. ഏകദേശം 30,000 വർഷങ്ങൾക്ക് മുമ്പ് പാറ രണ്ടായിട്ട് പൊട്ടി മാറിയെന്നാണ്. ഓക്കെ. ശക്തമായ ഭൂമികുലുക്കത്തിൽ 6,000 വർഷങ്ങൾക്ക് മുമ്പ് ഇല്ലാത്ത ആളുകൾ താമസിച്ചിരുന്നു. അവർ വരച്ചതാണ് ചിത്രങ്ങൾ. നമുക്ക് എല്ലാം തിരിച്ചറിഞ്ഞിട്ടില്ല. ഏറ്റവും പ്രധാനപ്പെട്ട ഇത് കാണുന്ന ഗോത്രത്തലവ് അല്ലെങ്കിൽ ഗോത്രരാജാവാണ്. ഇതാണ് ഓക്കെ ഓക്കെ. ഇവിടെ ശ്രീരൂപമുണ്ട്. കുട്ടിയുടെ കൂടെ. ഓക്കെ. അവിടെ കാണുന്നൊരു മയിലാണ്. മയിൽ താഴെ റൗണ്ട് സൂര്യനാണ്. അത് ശരി. ഈ റൗണ്ട് വേറൊരു മനുഷ്യൻ്റെ മുഖം. ഓക്കെ. ഇതാണ് അപ്പുറത്തെ ആനയാണ്. പിന്നെ കാണുന്നൊരു ശ്രീരൂപമാണ്. ഒരു പ്രത്യേകതയുണ്ട്. ജോമെട്രിക്കൽ ഫിഗേഴ്സാണ് യൂസ് ചെയ്തിരിക്കുന്നത് വരയ്ക്കാനായിട്ട്. ഓക്കെ. ത്രികോണങ്ങൾ, നിരകളൊക്കെ. ഇത്രയും 6,000 വർഷത്തെ പഴക്കമാണ്. ಆಜ್ ವರ್ಷದ ನೆಕ್ ಇತಿಹಾಸ ಉಂಟು ಗೈಸ್. ಓಕೆ. ഇതൊരു കപ്പിളാണ്. സ്ത്രീയും പുരുഷനും ചേർന്ന് നൽകുന്ന ഒരു കപ്പിള്. ഓക്കെ. ഇവിടെ സ്ത്രീ അടിയിൽ വരുമ്പോൾ ഒരു വണ്ടി ഉന്തുന്ന വണ്ടിയല്ലേ തള്ളുന്ന വണ്ടിയാണ്. അപ്പോൾ സ്റ്റാറുണ്ട്. ഓക്കെ. ഇവിടെയുള്ളത് കല്ലിൻ്റെ ആയുധങ്ങളുടെ രൂപങ്ങളാണ്. ഉള്ളികൾ, കത്തുകൾ, കടാരകൾ, സ്റ്റോൺ ടൂൾസ്. ഓക്കെ. ഇതൊരു 3,000 വർഷം പറയുന്നുണ്ട്. ഓക്കെ. ഈ എഴുത്തുകൾക്ക് 2,300 വർഷത്തെ പഴക്കമാണ്. ഒന്ന് തമിഴും രണ്ടാമത് സംസ്കൃതവും. ഓക്കെ. ഫസ്റ്റിലും തമിഴ് പറയുന്നത് ഒരുപാട് പുലികളെ കൊന്ന് പ്രശസ്തനായ ഗോത്രത്തവൻ ഇവിടെ താമസിച്ചിരുന്നു. രണ്ടാമത് പറയുന്നത് കുടിമ്പിയ ഗോത്രത്തിൻ്റെ പിന്തുടർച്ചക്കാരനായ വിഷ്ണുവർമ്മനാൽ എഴുതപ്പെട്ട ലിഖിതം എന്നാണ്. ഓക്കെ. വിവിധ സമയത്ത് പല ആളുകൾ വന്നുപോയി താമസിച്ച സ്ഥലം. അതാണ് പ്രത്യേകത. ഇപ്പം നമ്മുടെ ഉയരം സമുദ്രനിരപ്പിൽ നിന്ന് 4,000 അടിയാണ്. ഇത് കണ്ടെത്തിയത് 1894 മലബാറിലെ പോലീസ് സൂപ്രണ്ട് ഫോസറ്റാണ്. ഫെഡറിക് ഫോസറ്റ്. അദ്ദേഹമാണ് കണ്ടെത്തിയത്. അപ്പോൾ ഇത് കേരള ഗവൺമെൻറ് കേരള ആർക്കിയോളജി. ಓಕೆ. ಆರ್ಕಿಯಾಲಜಿ ಡಿಪಾರ್ಟ್ಮೆಂಟ್. ಸೊ ಒಂದಿತ್ತೆ ಆರ್ಕಿಯಾಲಜಿ ಡಿಪಾರ್ಟ್ಮೆಂಟ್ ಅಂಡರ್ ಉಪ್ಪುನು ನಮ್ಮ ಮುಲ್ಪದ. ಓಕೆ. ಸರಿ ಸರಿ. ಥ್ಯಾಂಕ್ಸ್ ಫಾರ್ ದ ಇನ್ಫೋ. ಸೊ ಗೈಸ್ ಮುಲ್ ಸ್ಟೋನ್ ಒಂದು ಕಟ್ಟಿಂಗ್ ಉಂಡವು. ನ್ಯಾಚುರಲ್ ಕಟ್ಟಿಂಗ್ ಇಲ್ಲಿ ಆ ಕಟ್ಟಿಂಗ್ ಉಂಡಾಗ ಅವು ನ್ಯಾಚುರಲ್ ಕಟ್ಟಿಂಗ್. ಅವು ಮ್ಯಾನ್ ಮೇಡ್ ಅರ್ತ್ ಮಲ್ ಬಾಕಿದ ಸ್ಕಲ್ಪ್ಚರ್ಸ್ ಮಾತ್ರ ಉಂಡತ್ತ ಅವು ಮತ್ತು 6,000 ಇಯರ್ಸ್ 4,000 ಇಯರ್ಸ್ ಆಗೋದ. ಸೊ ಒಂದು ಮಾತ್ರ ನ್ಯಾಚುರಲ್ ಗ್ಲಾಸ್ ಪಂಡ ರಾಕ್ ಕಟ್. ಒಂದು ಪರ್ಫೆಕ್ಟ್ ಒಂದು ಬಂಡೆದ ಕರೆಕ್ಟ್ ಇದು ಇಂಚ್ ಅದಲ್ಲೇ. ಓಕೆ. ಸೊ ತಿರ್ತು ಜಪ್ಪುನ ಸ್ಟೆಪ್ ಲಿಟ್ರಲಿ ಇಂಚ ಉಂಡು ಗೈಸ್. ಸೊ ಒಂದು 3 ಇಂಚ ನಾನು ತಿರ್ತು ನಲ್ಲ ಪಿರಲ್ಲ ಕಾಂಪ್ಲಿಕೇಟೆಡ್ ಅದು ಉಂಡು. ಸೊ ಎಡಕಲ್ ಕೇಸುದಾರ ಪನ್ಲೇಕನೆ ಒಂದು ಮಸ್ತ್ ವರ್ಷ ದುಂಬುದ 4,000 ಅಂಚ ವರ್ಷ ದುಂಬುದ 4,000 ದುಂಬು ವರ್ಷ ರಾಜನಕಲೆ ರೀತಿರಿಗೆ ದುಂಬುದ ಬಂಡ ಟ್ರೈಬಲ್ ಕಿಂಗ್ ಅಕಲ್ ಪೂರ ಅಕಲ್ ಮಂತನ ಸ್ಕಲ್ಪ್ಚರ್ಸ್ ಅವು ಪೂರ ಪರ್ಫೆಕ್ಟ್ ಜಿಯೋಮೆಟ್ರಿ ಯೂಸ್ ಮಾಡ್ತನ. ಸೊ ಅಕ್ಲ ನೆಕ್ಸ್ಟ್ ಅಪ್ಕಮಿಂಗ್ ಜನ್ರೇಷನ್ಸ್ ಪೂರ ಇತ್ತಿರತ್ತೆ ಅಕ್ಲ ನೆಟ್ಟೆ ಈಕೆ ಹೊಡಿತ್ತಿರ ಬಂಡದು ಅಂಚ ಏರೋ ಒಂಜಿ ರೀಸೆಂಟ್ ಆದ ಬಂಡ ಸುಮಾರು ವರ್ಷ ದುಂಬು ಏರೋ ಸೂಪರಿಟೆಂಟ್ ಆರ್ ಏರೋ ಇನ್ನೇನು ಫೈಂಡ್ ಔಟ್ ಮಾಡ್ತಾನೆ. ಓಕೆ. ಎಸ್ ಗೈಸ್, ನೆಕ್ಸ್ಟ್ ಡೆಸ್ಟಿನೇಷನ್ ನಮ್ಮ ಜೈನ್ ಟೆಂಪಲ್ ಬತ್ತ. ಸೊ ಜೈನ್ ಟೆಂಪಲ್ ಆ್ಯಕ್ಚುಲಿ ಇಂದು ಎಲ್ಲ ಪಂದು ಗೊತ್ತಾವಡತ್ತೆ ಒಂದು ಜೈನ್ ಟೆಂಪಲ್ ಇಂದ ಬಂದು ರೋಡ್ ಸೈಡ್ ಉಪ್ಪುನು ಬೋರ್ಡ್ಲೊಂದು ಆತ ಮಲ್ಲೆಡ್ದೆಲ್ಲ ಪಾಡ್ದು ಜೀರು. ಸೊ ಅಂದ ಆತೊಂದು ಕನ್ಫ್ಯೂಷನ್ ಕೇನಾಗ ಒಂದು ಐತೇನು ಪ್ಲೇಸ್. ಸೊ ಪೋಯಿ ನಮ್ಮ ತೂಕತ್ತೆ ಎಂಚ ಉಂಡು ಬಂದು ಇಕ್ಲಿಗೆ ತೋಜಾವೆ. ಓಕೆ. ಹೇ ಗೈಸ್, ಸೊ ನಿಕ್ಲಿತ್ತೆ ತೂಂದು ಉಪ್ಪು ನಂದು ಜೈನ್ ಟೆಂಪಲ್ ಗೈಸ್. ಸೊ ಈ ಜೈನ್ ಟೆಂಪಲ್ ಆ್ಯಕ್ಚುಲಿ ಇಂದು 13th century ಆ ಟೈಮ್ ಬಿಲ್ಡ್ ಮಂತನಾಗೆ. ಸೊ ವಿಜಯನಗರ ಡೈನೆಸ್ಟಿ ಲೆಕ್ಕ. ಸೊ ಆ್ಯನ್ ಒಂಜಿ ಪ್ರೊಪಗಂಡ ಲೆಕ್ಕ ಐತೊಂಜಿ ಆ ವಿಷನ್ ಇದು ಬೇಸಿಕ್ ಮಾಡ್ತಾನ ಒಂಜಿ ಟೆಂಪಲ್. ಭಾರಿ ಪೀಸ್ ಆಫ್ ಮೈಂಡ್ ಉಂಡು. ಭಾರಿ ಹೆಂಚಿನ ಮಂತ್ರ ಒಂಜಿ ಫುಲ್ನ ಒಂಜಿ ಕಾಮ್ನೆಸ್ ಉಂಡು. ಪೊಕನೆತ್ತ ಪ್ರತಿ ಸ್ಟೋನ್ ಉಂಡದ ಮಧ್ಯಾಹ್ನದ ಟೈಮ್ ಮಾಡು ಹೂವೆ ಟೈಮ್ಗೆ ಆತ ಬೆಚ್ಚೆತ್ತನಲ್ಲ. ಇಫ್ ಯು ಜಸ್ಟ್ ರಿವರ್ಸ್ ಯುವರ್ ಪಾಮ್ಸ್ ಆ್ಯಂಡ್ ಇಫ್ ಯು ಪ್ಲೇಸ್ ಇಟ್ ಆನ್ ದ ಸ್ಟೋನ್ಸ್ನು ಆ ಒಂಜಿ ನಿಕ್ಲಿಗೆ ದಾದ ಬಂದ್ಪುನ ಪರ್ಫೆಕ್ಟ್ ಚಿಲ್ನೆಸ್ ಒಂಜಿ ಫೀಲ್ ಆಪುಂಡು. ಬೊಕ ಕುಲ್ನಾಗ ಆ್ಯಕ್ಚುಲಿ ನಮ್ಮ ಬಾಡಿಡ್ 80% 60 to 70% ವಾಟರ್ ಅದ. ಸೊ ಐಕ್ ನಮ್ಮ ಈ ಟೆಂಪರೇಚರ್ ಒಂದು ಅನ್ನಾಗ ನಮ್ಮ ಬಾಡಿ ತನ್ನ ಸ್ಟ್ರೆಸ್ ಉಂಡತ ಅವು ರಿಲೀಫ್ ಆಪುನ ಚಾನ್ಸಸ್ ಉಂಡು ಪಂಡು ದುಂಬದ ಜೈನ್ಸ್ ನಕಲ್ನ ಕಾನ್ಸೆಪ್ಟ್ಗೆ ಎಂಚ ಐಕಿ ತಪಸ್ ಮಲ್ಪುನಕಲ್ ಪೂರ ಹೆಡ್ ಈ ಕಲ್ಲು ಉಂಡತ ಚೂಸ್ ಮಂತದ ಮಲ್ಪುರ ಅಂಚನೆ. ಸೊ
ಮುಲ್ಪದ ಕಲ್ಲೆಲ್ಲ ಮಸ್ತ್ ಡಿಫ್ರೆಂಟ್ ಆಗುಂಡು ಎತ್ತೋ ವರ್ಷ ಇತಿಹಾಸ ಪತ್ತನ ದುಂಬುದ ಕಲ್ಲು ಅಂಚ. ಸೊ ನಮ್ಮ ಆಲ್ಮೋಸ್ಟ್ ಕರೆಕ್ಟ್ ಟೈಮಿಗೆ ಬೈದ ಬೊಕಂದು ಇತ್ತೆ ಆರ್ಕಿಯಾಲಜಿಕಲ್ ಡಿಪಾರ್ಟ್ಮೆಂಟ್ ಆಫ್ ಇಂಡಿಯಾದ ಅಂಡರ್ ಇರ್ಪೋನು. ಕೇರಳದ ಒಂದು ಲುಕ್ಔಟ್ ಆಂಡಲ ಇಂಡಿಯನ್ ಆರ್ಕಿಯಾಲಜಿಕಲ್ ಡಿಪಾರ್ಟ್ಮೆಂಟ್ ಒಂಜಿ ದಾದ ಪನ್ಪುನ ಒಂಜಿ ಮಲ್ಲೊಂಜಿ ಪಿಲ್ಲರ್ ಒಂದೇ ಬಂದಲ್ಲಿ ತುಳು ಶೋಕ್ ಉಂಟು ಮತ್ತು ಸ್ಟ್ರಕ್ಚರ್ಸ್ ಪೂರ ಇನ್ನು ಮತ್ತು ತುಂಬುತ್ತವೆ ಉಪ್ಪರ ಕಾರ್ವಿಂಗ್ಸ್ ಭಾರಿ ಶೋಕ್ ಉಂಟು. ఒక ಸೈಡ್ ತೂಪರ್ನ ಸುತ್ತಲ ತೋಟ ಉಂಟು ಗೈಸ್ತಲ್ಲಿ ನಮ್ಮ ಊರ್ಡು ಎಡ್ಡೆ ಬಜೀದ ತೋಟ ಎತ್ತಲೆ ಎಂತ ಕೃಷಿ ತಾರೆ ಉಂಡು ಕೇರಳ ಪಂಡ ತಾರೆ ಉಪ್ಪುಡಿ ಕಲ್ಪವೃಕ್ಷ ಅಂಚ. ಸೊ ಒಂಜಿ ವಾಕ್ ಅರೌಂಡ್ ತೂದು ಬಲ್ಲೆ ಜಸ್ಟ್ ಒಂಜಿ ಎಂಚ ಉಂಡು ಪಂಡದು. ಓಕೆ ಸೊ 3, 2, 1 ಗೇವ್ ಹಾಗೆ ಒಂದು ಫುಲ್ ಎಸ್ ಗೈಸ್. ಸೊ ನಮ್ಮ ಜೈನ್ ಟೆಂಪಲ್ ಆಂಡ್ ಸೊ ನೆಕ್ಸ್ಟ್ ಇತ್ತೆ ನಮ್ಮ ಒಂಜಿ ಮುಲ್ಪದೊಂಜಿ ಫೇಮಸ್ ಒಂಜಿ ಚರ್ಚ್ಗೆ ಬೈದ ಗೈಸ್. ಸೈರೋ ಮಲಂಗಾರ ಕ್ಯಾಥಲಿಕ್ ಚರ್ಚ್ ಬಂಡದು ನಂದು ದಾಯ ಫೇಮಸ್ ಪಂಡ ನೆತ್ತ ಡಿಸೈನ್ಗೆ ಬೋಡೋದು ಫೇಮಸ್ಗೆ ಏನಿಕ್ಲಿಗೆ ಜಸ್ಟ್ ಅವ್ರು ಈ ಚರ್ಚ್ ಒಂಜಿ ತೋಜವೆ ಹಿಡ್ದು ಬೊಕ್ಕ ಈ ಚರ್ಚದ ಬಗ್ಗೆ ಪನ್ಪೆ ಭಾರಿ ಶೋಕದ ಚರ್ಚ್ ಸೂಪರ್ ಪಂಡ ಈ ಪಿದ ಹಿಡ್ದೈತೆ ಸ್ಟ್ರಕ್ಚರ್ ಉಂಡತ ಒಂಜಿ ಬೇತೆ ಲೆವೆಲ್ ನಮ್ಮ ದಾದ ಪನ್ಪುನು ಇಂಡಿಯಾಡ್ ಇಂಚಿನ ಒಂಜಿ ಆರ್ಕಿಟೆಕ್ಚರಲ್ ಬ್ಯೂಟಿ ಉಂಡು ಬಂದ ಒಂಜಿ ಹ್ಯಾಟ್ಸ್ ಆಫ್ నేను ಮಂತನ ಸಿವಿಲ್ ಇಂಜಿನಿಯರ್ಸ್ ನಕ್ಲಿಗೆ ನೆತ್ತ ಈ ಪ್ಲ್ಯಾನ್ಗೆ ಒಂಜಿ ನಮ್ಮ ಒಂಜಿ ಶೌಟ್ ಔಟ್ ಕೊರೋಡಪ್ಪಲ್ಲಿ ಜೊತೆ ತೋಜೆ ಐದು ಬೊಕ್ಕ ನಿಕ್ಲಿಗೆ ಪನ್ಪೆ. ಓಕೆ ಗೈಸ್. ಸೊ ಎಕಡೆ ನಿಕ್ಲಿಗೆ ಬಂದಿರ್ತೈತೆ ಗೈಸ್. ಸೊ ಈ ಚರ್ಚ್ ಒಂದು ಆ್ಯಕ್ಚುಲಿ ಏರು ಮಂತನ ಪಂಡದು ಮುಲ್ಪದ ಕ್ಲೇಡ ಸರಿಕೆಂಡ ಮಿಕ್ಕಲ್ದಾದ ಪನ್ಪೇರು ಪಂಡ ಮುಲ್ಪದನೇ ಟೀಮ್ ಆಫ್ ಇಂಜಿನಿಯರ್ಸ್ ಪಂಡದು ಮಾತ್ರ ಮುಲ್ತ ಈ ಡಿಸೈನ್ ಪೂರ ಉಂಡದ ಒಂದು ಪ್ಯಾರಿಸ್ದ ರೋಮ್ದ ಅಂಚಿಂಚಿದ ಪೂರ ಚರ್ಚಸ್ದ ಮತ್ತು ಮರ್ಜ್ ಮಲ್ತದು ಒಂಜಿ ಕಾಂಬೋ ಲೆಕ್ಕ ಈ ಔಟ್ಪುಟ್ ಬರ್ತದೆ ಆ್ಯಕ್ಚುಲಿ. ಸೊ ನೆನು ಮಸ್ತ್ ಫೇಮಸ್ ಚರ್ಚ್ ನಿಕ್ಲಿಗೆ ಯಾನೆ ಕಟ್ ಪನ್ನ ಪುದರ್ನ ಪಾಡ್ಯಾರಂಡ ಬರ್ಪುನು ನೆಟ್ ಗೂಗಲ್ಡ್ ನಾಡ್ಯಾರಂಡ ರೇಟಿಂಗ್ಸ್ ಎಲ್ಲ ಅಂಚನೆ ಸುಮಾರು ಉಂಟು ನೆಟ್ ಬೊಕ್ಕ ನೆಟ್ ಅದಾದ ಬಂತು ಫೀಡ್ಬ್ಯಾಕ್ಸಿಂದಲ್ಲ ನಮಗೆ ಕೊರ್ರೆ ಅಪ್ಪಜಿ ಗೈಸ್ ದಯಪಂಡ ಒಂದು ಒಂಜಿ ರಿಲಿಜಿಯಸ್ಗೆ ಸಂಬಂಧಪಟ್ಟ ಅಂಚಿನ ಅಂತ ಅಂಚೆ ನಮಗೆ ಕೊರ್ರೆ ಅಪ್ಪಜಿ ಮಾತ್ರ ನೆತ್ತ ಸ್ಟ್ರಕ್ಚರಲ್ಲಿ ಬಾಕಿ ವಯಸ್ಸಿಟ್ಟು ಪೂರ ಒಂದು ಒಂಥರ ಭಾರಿ ಒಂಜಿ ಟಾಪ್ ಯಾನು ಏನು ದಯಪಂಡ ಏನು ಇನಿಮುಟ್ಟ ತೂಯಿನ ಚರ್ಚ್ಗೆ ಏನು ಕನ್ನಡು ಒಂದು ಒಂಜಿ ಮಸ್ತ್ ಬ್ಯೂಟಿಫುಲ್ ಆಗ್ತದೆ. ಇವನ್ ದುಬೈ ಹಿಡಿತಿನ ಚರ್ಚ್ ಇಡಲಿಲ್ಲ എനിക്ക് ಈ ಚರ್ಚ್ ಅಂತೂ ಮಸ್ತ್ ಇಷ್ಟ ಅಂಡು ತೂದು. ಸೊ ವ್ಯೂ ಮತ್ತು ತೂಯರತ್ತೆ ಅಂಚನೆ. ಸೊ ಮೇಯ್ನ್ ಥಿಂಗ್ ದಾದ ಪಂಡ ಇಂಚಿನ ಚರ್ಚಸ್ನು ಮಾತ ಮೇಂಟೈನ್ ಮನ್ಪೊಂಡು ಆತೆ ಬಂಗ ಉಂಡು ದಾಯ ಪಂಡ ನೆತ್ತ ಈ ಒಂಜಿ ಆರ್ಕಿಟೆಕ್ಚರಲ್ ಒಂಜಿ ಲಕ್ಕದ ಪತ್ತುನ್ ಪಂಡ ನೆತ್ತ ಈವನ್ ಕಲರ್ಸ್ ಉಂಡು ಪೇಂಟ್ ನೆಟ್ ಯೂಸ್ ಮಂತನ ಅವಳು ಒಂಜಿ ಮಸ್ತ್ ಅಪ್ ಹೋಲ್ಡ್ ಆಪುಂಡು. ಸೊ నేను ಮೇಂಟೈನ್ ಮನ್ಪೊಂಡು ಅಂಚನೆ ಕ್ರಮೇಣ ವರ್ಷ ನೆತ್ತ ಪೇಂಟ್ ಜಾಬ್ಸ್ ಮಂತೊಂದು ಉಪ್ಪುಡು ಆಪುಂಡು ಇಫ್ ಐ ಆಮ್ ನಾಟ್ ರಾಂಗ್ ಅಂಚ. ಸೊ ಓಕೆ. ಸೊ ಇನ್ನಿತ್ತ ಮೂಲು ಈತು ವೈಂಡ್ ಅಪ್ ಆಂಡಿ ನಮ್ಮ ನೆಕ್ಸ್ಟಿಗೆ ನಮ್ಮ ಸೀದಾ ನಮ್ಮ ರೂಮ್ ಬೋದು ಸ್ವಿಮ್ಮಿಂಗ್ ಪೂಲ್ ಹೋಗಿ. ಓಕೆ 3, 2, 1 ಆ್ಯಂಡ್ ಟ್ಯಾಪ್. ಎಸ್ ಗೈಸ್ ನೋಡಿ ನಮ್ಮ ವಿಜೃಂಭಣೆ ಮಲ್ಲ ಪೂಲ್ ಐತೆ ನಮ್ಮ ಪೂಲ್ಡ್ ಮೀದು ಬೊಕ್ಕ ನಮ್ಮನೇನು ವೈಂಡ್ ಅಪ್ ಮಲ್ಪ. ಓಕೆ ಸೊ ಬಿಫೋರ್ ವಿ ಡೈವ್ ನಮ್ಮ ಚೂರು ನೀವಡಿಗೆ ಸವರಡು ಚೂರು ಚಂಡ್ಯಾಕ ಹಿಡಿದು ಬೊಕ್ಕ ಪೂಲು ಜಪ್ಕ ಅವು ಪೂಲ್ದ ರೂಲ್ಸ್. ಓಕೆ ಯೋ ಎಂತ ಮಾಡಿದ್ದ ಬೆಸ್ಟ್ ವಾನರ ಮನೀಕ ನೀರಿಗಿಂದ ನೀಡುವುದು ಪುಳ್ಳೆ ನಡ್ತೊಂದಲ್ಲಿ. ಎಸ್ ಗೈಸ್ ನಾವೀಗ ನೀರಲ್ಲಿದ್ದೇವೆ. ವಿ ಆರ್ ಸ್ವಿಮ್ಮಿಂಗ್. ചുങ്കാളി
ಬನ್ನಿ ಬಲ್ಲೆ ಸಾಮಾನಕ್ಕೆ ಬನ್ನೆ ಬನ್ನೆ ನಾವು ಸೋಗು 2 ಫೋಟೋ ಇಲ್ವಾ ಗಮ್ಮತ್ರ ಮೀಯಾ ಸೊ ಗೈಸ್ ಇನ್ನಿಂತ ವಿಡಿಯೋ ಎಂತ ಗೈಸ್ ನಿಮಗೆ ವಯನಾಡ್ದ ನಿಮಗೆ ಫಸ್ಟ್ ವಿಡಿಯೋ ಇಷ್ಟ ಇನ್ನೊಂದು ಲೆಸ್ ಈ ವಿಡಿಯೋ ನಿಮಗೆ ಇಷ್ಟ ಆಯ್ತು ಈ ವಿಡಿಯೋ ನಿಮಗೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬರ್ತಾರೆ ಲೈಕ್ ಹೊಸದು ಬಿಡ್ಲಿ ನಿಗಲ ಖುಷಿ ಬಿಡ್ಲಿ ನಿಗಲ ಫ್ಯಾಮಿಲಿಗೆಲ್ಲ ಫುಲ್ ಖುಷಿ ಇಡ್ಲಿ ಇಂಚ ರೈಡ್ ಮಾಡಲಿ ತುಂಬಲಿ ಇಂಚ ಜಾಲಿ ಮಾಡ ಸಿಗಲಿ ಅಂಚನೆ ಪೂರ್ಡ್ ಪೂರ ಇಂಚ ಮೀಲೆ ಆಟವನ್ನೊಂದು ಇಟ್ಸ್ ಮೀ ಗಡ್ ನಡೆದು ಸೈನಿಂಗ್ ಆಫ್ ಆ್ಯಂಡ್ ವಿಲ್ ಮೀಟ್ ಇನ್ ದ ನೆಕ್ಸ್ಟ್ ಅಪ್ಕಮಿಂಗ್ ಬ್ಲಾಗ್ಸ್ ಗೈಸ್ ವಿಚ್ ಯು ಆನ್ ಆ್ಯಂಡ್ ಬ್ಲೂ